ಬೈದೆರೆ ಬಂಟೆರೆ ಆರ್ದನಕ್ಕೆ ನೋಡು ಏರ್ದಾನೆ ತೆರಿಯೋ ನೋಡು ಏರ್ದಾನೆ ತೆರಿಯೋ ನೋಡು ಬೈದೆರೆ ಬಂಟೆರೆ ಆರ್ದನಕ್ಕೆ ನೋಡು ಏರ್ದಾನೆ ತೆರಿಯೋ ನೋಡು ಏರ್ದಾನೆ ತೆರಿಯೋ ನೋಡು ಉಲ್ಲಾಯಿ ಪೆರ್ಮಾಲ ಮಲ್ಲಾಳೆ ತಮ್ಮಲೆ ಸಾಯನ ಬೈದೆ ಅಮ್ಮೆ ಕಾಂತನ ಬೈದೆ ಅಪ್ಪೆ ಪುದರ್ ದೇಯಿಗೆ ನಯೇ ಮಾಮಿ ಸೊನ್ನೆ ಸೋಮು ಬೈದೆದಿ ಪಲಿಲ ಕಿನ್ನಿದಾರು ಉಲ್ಲೊಲುಯೇ ಅಕ್ಲೆಗ್ ಪುಟ್ಟಿನ ಬಾಲೆಲು ಉಂಡು ಇರುವೆರು ಇನೆ ಉಲ್ಲ ಬಂಟೆರುಗಾಯೇ
ಅರ್ಮಲ ರಾಜ್ಯದ ನಟ್ಟಿಬೇಡ್ತುಕೊಂಡದ ನಟ್ಟದ ಏರು ಬುಟ್ಟಿದ ಮಾನಿ ಎಂಕಲ್ನ ಭಜನೇನು ನಟ್ಟದ ಏರುತ್ತಳ ಬುಟ್ಟಿದ ಮಂಡ್ಯ ಸಂದಾಯ ಮಲ್ಪರೆ ತೀರ್ನ ಈರಿ ಎಂಕಲ್ದ ಪೋರ್ದು ಪೊರ್ಮುದುಲೆ ಉಳ್ಳ ನಿಗಲೆ ಏರು ಮನೆ ಹತ್ತಡೆ ನಾವಲದ ಪಜನ ಗೋಲ್ಡಿ ಮೂವಲ ಮುಟ್ಟ ಜನ ಉದ್ದ ಪಲ್ಲ ಸೇರು ಜನ ನೀರ ಮಣ್ಣ ಒಂಜ ಭುಜ ಬಿತ್ತುಕೊಂಡು ಬಿತ್ತು ಜನ ದೂಜಿಕೊಂಡು ಪಾಪುಜ ಪುಡೆ ಬಾರ್ಭುಜ ಕೋಲೋಯ್ ಭುಜ ಕೊಯ್ಯು ಜನ ಉನ್ಕು ಜನ ಬಾರು ಜನ ಬದುಕು ಜನ ಅಯ್ಯ ಉಳ್ಳ ಆತ್ಮತ ಬಲುವ ಸೈರಕ್ಕೆ ಬೊಚ್ಚಿ ಎರುಮಾನಿ ಬೀರಯ್ಯ ತಿರ್ಗದೇಳು ಉಜ್ಜಂತ ಬುಲ್ಲೆ ಊಡುದು ಉಪ್ಪಿ ಮಂದಲೆಗೆ ಉನಸು ಉನಂದಿ ಮಂದಲೆ ಕಾಂಟದ ಬಂಡ ಪುಡದ ಬಚ್ಚಿನ ಊಲು ಕಟ್ಟ ಕಟ್ಟ ಕರ್ಮು ಬರ್ತದೇರಿ ಬಾಳೆಲಿ ಯಾರಜಿಗೆ ಬೋಪೇರಿ ಉಪ್ಪಿ ಮಂದಲೆ ಉನಸು ಉನಂದಿ ಮಂದಲೆ ಕಾಂಟದ ಬಂಡ ಪುಡದ ಬಚ್ಚಿನ ಊಲು ಕಟ್ಟ ಕಟ್ಟ ಕರ್ಮು ಬರ್ತದೇರಿ ಖಾನದೆ ಕಟ್ಟದಲ್ಲಿ ಬಾಳ ಕೈಚಿ ಅಟ್ಟಗೂ ಏನು ಮಾಡೋದ ದೀಪದೇರಿ ಒಲಿ ಬಿಚ್ಚು ಜಾಪದೇರಿ ಅಬ್ಬಿ ನೀರು ಕೊಡ್ಪದೇರಿ ಗುಂಡು ಕುರಿಯೊಕ್ಕು ತಿಂಜದು ಅಲ್ಲದ ಬಯಲಿಗೆ ಕೊಣಪನ ಕೊಂಡೆ ಓ పడుమలెట్టు అనిర్లజ బయలుడు రడ్డు ఒడి కమలండు మిత్త ఒడి కమలను బుద్ధంతి కమల గోర్వేరు ಬೆನ್ಪೇರು ತೀರ್ಥ ಒಡಿಗೆ ಪ್ರಥಮ ಬಾರಿಗೆ ಕೋಟಿ ಚೆನ್ನೈರ ನಗಲು ಕಮಲ ಗೋರ್ವೇರು ಅಥವಾ ಬೆನ್ಪೇರು ಕಮಲದ ಪೂರ್ವಭಾವಿಯಾದದು ಬುದ್ಧಂತೆಲ್ಲ ಕೋಟಿ ಚೆನ್ನೈರ್ಲ ಪ್ರತಿ ಒಂಜಿ ಜನಕುಲೆಲ್ಲ ಪಣ್ಣ ಬರ್ಪೇರು ಪಣ್ಣಗ ಜಾರ್ದೇಳು ಪತ್ತು ಪೋಪಿನನಿ ಅಂಗಾರ ದಿನ ತಾನಿ ಕಮಲ ಗೋರ್ವನು ಪಣ್ಣದು ಪ್ರತಿಯೊಂದು ಪಟ್ಟರು ರಡ್ಡು ಕಮಲಗುಲ ಒಂಜೇ ದಿನ ಕೊರತೇರು ಮಟ್ಟಿ ಬೀರಬಲ್ಲಾಯರು ఆయన ಹೆಸರಾದದ್ದು ಮಗರು ಮನದಾನಿ ಮಗರು ಪಂಡದ ಪೂರ ఆయన ಪಕ್ಕ ಮಗರು ಮನದಾನಿ ಕಮಲದ ದಿನತಾನಿ ದಿನತ ಪಂಡದ ಪೂರ ಸಾರ್ದ ಆಯ್ತ ಮಗರು ಮನದ ದಿನತಾನಿ ಪದ್ಮ ಕಟ್ಟೆಡು ಬುದ್ಧಿವಂತೇರು ಕುಲ್ಲುದೇರು ಗೆಂದತಾರೆಗು ಹೊರಗು ಸೈದೇರು ಅರ್ನ ಕಂಡಗು ರಡ್ಡು ಪರುಪೋತಿನ ಎರ್ಲು ಜಾಯ್ದ ಪಣ್ಣಗ ಪರುಪೋತಿನ ಪಂಡ ಬೇಸಾಯಗು ಕೃಷಿಕ್ ಸಾಧಾರಣ ಮಟ್ಟಿಗೆ ಅಸಹಾಯಕವಾದ ಚಿತ್ರ ಏರ್ಲು ಪಂಪಿನ ಲೆಕ್ಕ ಇಂಚಿಡು ಬಾಳೆರ ಕಂಬಲಗು ಪಂಡ ಕೋಟಿ ಜನರ ಕಂಬಲಗು 4 ಪರಿಟ್ಲ 4 ದಿಕ್ಕಡ್ಲ ಎರುಮಾನಿ ಜಾದನು ಎರುಮಾನಿ ಜತ್ತದು ಏನಾತನು ಪಂಡ ನಾವೆರಡು ನಾವಲ ದಪ್ಪದೇರು ಗೋರಿಡು ಮೂಜಲ ಮುಟ್ಟದೇರು ನೀರ ಮಣ್ಣ ಒಂಜಾತಂಡು ಪಡ್ಡೈ ದಪ್ಪನಗ ಮುಡೈ ಸೆಲ್ಲಿಡು ಮುಡೈ ದಪ್ಪನಗ ಪಡ್ಡೈ ಸೆಲ್ಲಿಡು ಕಂಗನು ಕಡ್ಪದೇರು ಏರುಕು ಕಟ್ಟದು ಉದ್ದಗಪ್ಪ ಮಣ್ಣ ಫಲ ಸೇರ್ಪದೇರು ಮುಲ್ಪ ದಾದಾಪುರ ಮಣ್ಣಗ ರಾಮರಾಮ ಕಾಲನ ಏರ್ದೆ ಮೆಗ್ಯ ಬುದ್ಧಂತ ಕಂಡೋಡು ರಡ್ಡು ಏರುಲ 4 ಏರುಲ ರಡ್ಡು ಏರುಮಾನಿ ಮಾತ್ರ ತೋಜುಂಡು ಬಗದಾಲ ತೋಜಿ ಎತ್ತ ಆನಿ ಬಂತಿರತ್ತ ಏನ ಬಣ್ಣ ತೀರ್ನ 4 ಏರುಲ ರಡ್ಡು ಮಾನಿಲ ಕಡಪದಿರತ್ತ ನಮ್ಮ 4 ಏರುಲ ರಡ್ಡು ಮಾನಿ ಕಡಪಡುಗನ ಪಡೆದು ಮೆಗ್ಗೆಡ ಅಭಿಪ್ರಾಯ ಸಂಗ್ರಹ ಪನಗ ಮೆಗ್ಗೆ ಚೆನ್ನೈ ಏನ ಪಡ್ಬೇರು ಪಣ್ಣಗ ಹೊಟ್ಟೆ ಕಿಚ್ಚಿದ ನಂಜಿದ ಬದುಕೆ ತನ್ನ ಪ್ರವೃತ್ತಿನ ಆರು ಬುಡೈರು ಅಣ್ಣ ಆಂಡಲ್ಲ ಅಯ್ಯ ಮೀರ್ದದು ಪಣ್ಣಗ ಅವೇನು ಮೀರ್ದದು ಮೆಗ್ಗೆ ಅವೇನು ಒಂಜಿ ಪಡ್ಪೇರು ಏನ ಪಣ್ಣಗ 4 ಏರುನ್ನ ರಡ್ಡು ಮಾನಿನ ಆಗಾರ ಕಂಡು ಜಬಡೇರು ಅದಾಗ ವಾ ಬುದ್ಧಿವಂತೆ ಪದ್ಮ ಕಟ್ಟೆಡು ಕುಲ್ಲುದು ಗೆಂದ ತಾರೆಗೂ ಹೊರಗು ಸೈದೇರ 6 ನೀರ ಕೋಲನ್ನು ಪಸಂದು ಬೀಜವನ್ನು ಬರ್ಪೇರು ನೀರ ಕೋಲು ಪಂಡ ರಡ್ಡು ಕಂಡೋಗಲ ಹದವಾದ ನೀರು ಕಟ್ಟು ನಂಚಿತ್ತಿನ ಆಪೆಲಿಪೆಲ್ ಪೋಪಿನ ಚಿತ್ತಿನಕ್ಕೆ ವ್ಯವಸ್ಥಿತವಾದ ಜೋಡಣೆ ಮಲ್ಪನ ಚಿತ್ತಿನ ಫಲಾಯದ ಗಟ್ಟಿದಾದಂತಿನ ವಸ್ತು ಆ ಗಟ್ಟಿಯಾದ ವಸ್ತುನ ಬೀಜವನ್ನು ಬಂದಾಗ ನಟ್ ಎರ್ಲೆನ ಪಣೆಗೆ ಹಾಕಿರಿ ಪಣೆ ಪಂಡ ರಡ್ಡು ಕೊಂಬದ ನಡ್ಡೆಗೆ ಹಾಕಿರಿ ಬೀಜದ ಬರೋದು ಲೇರು ಅದಾಗ ಪರೆಯ ಪಣ್ಪೇರು ಕೋಟಿ ಪಣ್ಪೇರು ಏನು ಪಣ್ಣಗ ಎಂಕಲ ನಟ್ಟಾದ ಏರು ಬುದ್ಧಿದ ಮಾಣಿನ ಇರೆಗೆ ಕಡಬು ಬರ್ತೀನಿ ఆయన సాదు నట్టాద ఎరుకుల బుద్ధిద మాణిగల హా కడే నోంపడే ఆయన సాదు ಒಂಜಿ ವೇಳೆ ಇರೆಗೆ ಎಂಕಲ ಮಿತ್ತು ಪಗೆತ್ತುನಾಡ ಎಂಕಲೊಟ್ಟು ಸಮಯಗೂ ಸರಿಯಾದ ತೀರ್ಲ ಎಂಕಲೊಟ್ಟು ಪೊರ್ಬುಲೆ ಪಡ್ಪಿನ ಎಚ್ಚರಿಕೆಯನ್ನು ಕುರಿಯರ ಕೋಟಿ ಚೆನ್ನೈರು ಬುದ್ಧಂತನ ಕಮಲಗು ಎರುದೆರ್ರೆಗೆ ದಾಯಗ್ ಮನಸ್ಸು ಮಾಡ್ತಾರೆ ಕೋಟಿ ಚೆನ್ನೈರ್ನಗಳು ತನ್ನ ಕಂಡೊಡ್ದು 4 ಏರುಲ ರಡ್ಡು
ನರಮಾಣಿನು ಬುದ್ಧಿಂತನ ಕಂಡ ಜಪ್ಪನಗ ಹಾಕೆರೆ ನೋಂಕೆರೆ ಬತ್ತೇರು ಅದಾಗ ಕೋಟಿ ಜನ ನಗಲು ಬುದ್ಧಿಂತ ಪಣ್ಣ ಪಾತ್ರ ಏನ ಪಣ್ಣಡ ನಟ್ಟಾದ ಎರುಗುಲ ಬುದ್ಧಿದ ಮಾಣಿಗಳ ಹಾಕಡೆ ತೀರ್ಡ ಎಂಕಂಡ ಪೊರ್ಮುಲೆ ಪಂಡ್ರು ಅದಾಗ ಬುದ್ಧಿವಂತರು ಪಂಡಿನ ಪಾತ್ರ ಏನ ಪಣ್ಣಡ ನಿಗಲ್ನ ಏರು ಹತ್ತುಂದಾಂಡ ಯಾನು ನಾವೆರಡು ನಾವಲ ದಪ್ಪು ಜನ ಗೋರೆಡು ಮೂವಾಲ ಮುಟ್ಟು ಜನ ನೀರ ಪಲ್ಲ ಸೇರುಜೆ ಬಿತ್ತು ಕೊಡೋದು ಏನು ಬಿತ್ತು ಜನ ದೂಜಿ ಕೊಡ್ಪು ಏನು ತೂಪು ಜನ ಕೊಯ್ಪು ಜನ ಉಣ್ಪು ಜನ ಬದುಕು ಜನ ಬಾಳು ಜನ ಎರಡು ಸಲ ನಿಗಲ್ನ ಏರುತ್ತ ಅವಶ್ಯಕತೆ ಹೆಜ್ಜಿ ಪಡೆದು ಏರುನು ತಿರುಗಾಯರು ಅವಿಡ ಬಕ್ಕ ಕೋಟಿ ಚೆನ್ನೆಯರ್ಲ ಬುದ್ಧಿವಂತರ್ನಗಲ್ಲ ತನ್ನ ಬುಡುಗ್ಬೋದುದು ಬತ್ತಿನಂಚಿತ್ತಿನ ಕಂಬಳದ ಜನಗಳಿಗೆ ಪೂರ ಅಗಲ ಸಂಪ್ರದಾಯ ಪ್ರಕಾರ ಬಲ್ಮನ ಪುರ ಮಲ್ಪುವೆರು ಅವಿಡ ಬಕ್ಕ ಮಗರು ಮನದಾನಿ ಬಿತ್ತುನಿಗೋಸ್ಕರವಾದ ಅಟ್ಟೊಡುತ್ತಿನಂಚಿತ್ತಿನ ಬಿತ್ತು ಒಲಿ ಬಿತ್ತುಗು ಅಂಬಿ ಪೂಜಿದು ದುಂಬತ್ತೇನೆ ದೀತಿನಂಚಿತ್ತಿನ ಜಾಪಾದುದು ಐಕ್ ನೀರು ಸೆಲಿದುದು ಆ ಬಿತ್ತುನು ಮರ್ದಿನಗೂ ಬಿತ್ತರಿಗೋಸ್ಕರವಾದ ತಯಾರು ಮಾಡ್ತು ದೀಪ್ಯರು ರಡ್ಡು ಕಡೆ ತಗಲ್ಲ ಸೊಲ್ಮೆಲು ಎಂಕ್ಲೆನ ಈ ವಿಡಿಯೋలను ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ದುಂಬುದ ಹೊಸತ್ ವಿಡಿಯೋಲನ ಬಗ್ಗೆ ನೋಟಿಫಿಕೇಶನ್ ಗಾದು ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪರೆ ಮದ ಪೊಡ್ಚಿ